ಮಾತಿರ್ಲೆಂಚೆಲ್ಲರು ಎಂಕ್ಲು ಹುಷಾರ್ಲ ಇನ್ನು ಕಲ ಊರ್ದ ಜಾತ್ರೆ ಸುಬ್ರಹ್ಮಣ್ಯಡ್ ಲಕ್ಷ ದೀಪೋತ್ಸವ ಅಂತುಂಡು ಅಂಚ ಟೆಂಪಲ್ಗೆ ಬೈತೆ ಯಾನ್ ಅಕ್ಕಲ ನೈಟ್ ಇತ್ತೆ ರೀಚ್ ಆಯ್ನತ್ತೆ ಆದಿ ಸುಬ್ರಹ್ಮಣ್ಯ ಟೆಂಪಲ್ಗೆ ಬತ್ತನ ಅಂಚ ದೀಪ ಮತ್ತು ಬೊತ್ತದೇರು ನಾನು ಅಲ್ಪ ಬಿದ್ದಾಯಿ ಮತ್ತು ಬೊತ್ತೋಡಾತೆ ತಿಪ್ಪೊಡು ಅಂಚ ಇದು ಸ್ಕಿಪ್ ಮಾಡ್ತೇನೆ ಮುಟ್ಟ ತೂಲೇನ ವೀಡಿಯೋ ಅಂಚನೆ ವೀಡಿಯೋ ಇಷ್ಟ ಅಂತ ಲೈಕ್ ಮಾಡ್ಲಿ ಶೇರ್ ಮಾಡ್ಲಿ ಅಂಚನೆ ಸಬ್ಸ್ಕ್ರೈಬ್ ಮಾಡ್ಲಿ ವಾಯ್ಸ್ಗೆ ಎಂಡ್ ಐತೆ ಅಂದ್ ಗೊತ್ತಿದ್ದಿ ಮಸ್ತ್ ಜನ ಫೋನ್ ತುಲ್ಲಿರು ಬೊಬ್ಬೆ ಪಾಡ್ದು ಪಾತ್ರಲೆ ಕೆಜ್ಜಿ ಅಂಚ ಎಲಂಜಿ 28-29 ಜಾತ್ರೆ ಉಂಡು ಊರುಡು ಅಂಚ ಮಾತಿರ್ಲ ಬಲೆಯಿಂದ ಬಂದಕ್ಕೆ ಏನೊಂದಿಲ್ಲ ಊರ್ದ ಜಾತ್ರೆಗೆ ಲೆಪ್ಪೊಡತ ಅಂಚಾದ ನನ್ನ ಚೂರು ಪಾರ್ಕ್ದ ಮಿತ್ತು ಒಂಚೂರು ವೀಡಿಯೋ ತೊಯ್ಪವೆ ಅವರು ಎಲ್ಲ ಬರೋದಿಲ್ಲ ಹೋಗ್ತಾರೆ ಆಮೇಲೆ ಸ್ಟಾರ್ಟಿಂಗು ಎಲ್ಲ ಯಾನು ಬೊಕ್ಕ ಅಕ್ಕ ಬತ್ತದ ಲಕ್ಷ ದೀಪೋತ್ಸವದ ಅಂಚ ಮಸ್ತ್ ಜನ ಇಜ್ಜರು ದಯಪಂಡ ಇನ್ನಿ ಧರ್ಮಸ್ಥಳ ಲಕ್ಷ ದೀಪೋತ್ಸವ ಅಂಚ ಅದು ಅಡೆಗೆ ಮಸ್ತ್ ಜನ ಪೋಪೇರು ಬುಕ್ಕ ಜಾತ್ರೆಗೆ ಮತ್ತೆ ಎಡೆಗೆ ಬರ್ಪೇರು ಪಂಡಲ್ಲಿ ಲಕ್ಷ ದೀಪನೇ ಗ್ರ್ಯಾಂಡ್ ಅದಕ್ಕೋಸ್ಕರ ಅಂಚ ಮುಲ್ಪಾತ್ ಗ್ರ್ಯಾಂಡ್ದಲ್ಲಿ ಗ್ರ್ಯಾಂಡ್ ಉಂಡು ಬಟ್ ಜನ ಮಾತ್ರ ಅದು ಸೇರ್ಜರು ಕತ್ತಲೆ ಅದು ತೋಜಂದು ದೀಪದ ಬಳಕಡೆ ಬರೋದಿಲ್ಲ ಅಂಚ ಎಂಕ್ಲೈತೆ ಆದಿ ಸುಬ್ರಹ್ಮಣ್ಯದ ಮಲ್ಲ ದೇವಸ್ಥಾನ ಪೋಂದುಲ್ಲ ಏನು ಅಲ್ಪ ವೀಡಿಯೋ ಮನ್ಪೆ ಮನ್ಪೆ ಅಂಚ ನಾವು ಮುನ್ಪ ಭಜನೆ ಟೀಮ್ ಮತ್ತೊಂಡು ಅಲ್ಪದ ವೀಡಿಯೋ ಮನ್ಪೆ ಮಸ್ತ್ ಪಂಡು ಮಸ್ತ್ ಭಜನೆ ಟೀಮ್ ಮತ್ತೊಂಡು ಒಂಜೊಂಜಿ ಶಾಲೆದ ಮತ್ತು ಟೀಮ್ಗೆ ಅಂಚ ಎಂಕ್ಲ ಶೃಂಗೇರಿ ಮಠ ಬಂದ್ಕೊಂಡೊಂಜಿ ಪ್ಲೇಸ್ಡ್ ಬರ್ತದ ಕುಲ್ಲುದ ಯಾನ್ನ ಹಾಕಲ್ಲ ಅಂಚ ಅದಕ್ಕೆ ಬಾರಿ ತೆಲಿಕೆ ಬರೋದು ಅಂಚ ಪೂಜೆ ಮತ್ತು ಆತುಜಿಗೆ ನಾನಲ್ಲ ನನ್ನ ದೇವರ ಬಿದ್ದಡಿಯರ ಮಸ್ತ್ ಕೊಡ್ತುಂಡು ಬಂಡೇರು ಅಂಚ ಎಂಕ್ಲ ಬತ್ತು ಮುಲ್ಕುಲು ಒಂದಮ್ಮ ಬುಕ್ಕಲು ಬಿದ್ದಾಯಿ ಮತ್ತು ಮಸ್ತ್ ಜನಲಿರಲ್ಲ ಕುಲ್ಲು ಲೆಕ್ಕ ಲೆಜ್ಜಿ ಅಂಚ ಮುಲ್ಪ ಏರ್ಲ ಇಜ್ಜರ ಅಂಚ ಮೂಲ ಬತ್ತು ಕುಲ್ಲುನ ಅಂಚ ಹಾಯ್ ಮನ್ಪಿಯ ಓಯ್ ಹಾಯ್ ಮನ್ಪು ಮುಲ್ಪ ಲೈಟಿಂಗ್ಸ್ ಮತ್ತು ಮಸ್ತ್ ಶೋಕ್ ಮಂತಿರು ಅಂಟ ಜನದ ಲೆಜ್ಜಿ ಪೂರ ಧರ್ಮಸ್ಥಳ ಹೋದೆರ ತಿಪ್ಪುಡು ಅಂಚ ಲೈಟಿಂಗ್ಸ್ದ ಮತ್ತು ಏನು ವೀಡಿಯೋ ಮನ್ಪೆ ಅಂಚ ಪೋಡಿಗೆಲ್ಲ ಉಂಡು ಒಂದು ವೀಡಿಯೋ ಮನ್ಪೆರ ಬುಡ್ಜನ ಅಂದು ಅಂಚ ಏನು ಆಯ್ನದ ವೀಡಿಯೋ ಮನ್ಪೆ ಅಂಚ ಬುಕ್ಕ ಕೆಲವು ವೀಡಿಯೋ ಮತ್ತು ಅಪ್ಲೋಡ್ ಮನ್ಪೆರ ಬಾಕಿಂಡು ಎಡಿಟ್ ಮಂತದೆ ಅಪ್ಲೋಡ್ ಅನ್ಪೇರ ಬಾಕಿಂಡು ಅವ್ರವ್ರ ನೆಟ್ ಲೆಪ್ಪೆರಿಚಿ ರೀಲ್ಸ್ ಮತ್ತು ತೂದು ಮುಗಿದಿಪ್ಪುಂಡು ಅಂಚ ನನ್ನ ಅಪ್ಪಿದೈ ಮತ್ತು ಪೋದು ಅಲ್ಪ ವೀಡಿಯೋ ಮನ್ಪೆ ಮಲ್ಲ ದೇವಸ್ಥಾನಕ್ಕೆ ಬತ್ತು ಗುಲ್ದ ಮುಲ್ಪ ನನ್ನ ದೀಪ ಮತ್ತು ಪೊತ್ತಾರುಂಡು ತುಲೆ ದೀಪ ಮತ್ತು ತೀರ್ತಿರು ಅಂಚ ಇನ್ನು ನನ್ನ ಪೊತ್ತಾರುಂಡು ಈಗ ಬತ್ತು ಸುರುಕು ಮೂಲ ಕುಲ್ಲುನ ಪಂಡ ದೀಪ ಪತ್ತಾರ ನನ್ನ ಜನ ಮತ್ತು ಮಸ್ತ್ ಬರ್ಪೇರು ಅಂಚೆ ಒಂಜಿ ದೀಪ ಎಲ್ಲ ಪತ್ತಾರು ತಿಕ್ಕನ ಪುಣ್ಯತ ಅಂದರೆ ಒಕ್ಕನಿಕ್ಲ ಅಲ್ಪ ತುಯ್ಯರ ಆನೆ ಒಂಜಿ ಅಡ್ಡ ಪೂರ್ನೇನು ದೇವರಿಗೆ ಕೇತ್ ಬುದ್ಧಿ ಆತ ಅಂಚನಾರು ಮನೇಲ ಇದ್ದದ ಕಾಲಟ್ ಅಡ್ಡನೆ ಬೂರ್ಚೇರು ದೇವರಿಗೆ ಮತ್ತು ಅಂಚ ಮತ್ತು ಜನ ಪೋದಿದ್ರು ಅಲ್ಪ ಅಂದಿದ್ದೆ ಮತ್ತು ಅಂಚ ಅಂಚ ಐತೆ ಜನ ಮತ್ತು ಅಂಚಿ ಪೋಂದಿಲ್ಲೇರು ಅಂಚ ನನ್ನ ದೀಪ ಪತ್ತದ ಪಿದಾಯಿ ಪೋಯರುಂಡು ಅಲ್ಪ ದೇವರನ್ನು ಪಿದಾಯಿಕೊಂಡದ್ದು ಬುಕ್ಕ ಒಂದು ಅಂಚ ಪಿದಾಯಿ ಮತ್ತು ಪೋಯರುಂಡು ಅಂಚ
ಅಲ್ಪ ನನ್ನ ಚೂರು ರಥೋತ್ಸವ ಮತ್ತು ಉಂಡು ಮುನ್ಪಡ್ತಾಡೆ ಮುಟ್ಟ ಕಾಶಿ ಕಟ್ಟೆ ಒಂದು ಪ್ಲೇಸ್ ಉಂಡು ಯಮ್ಮರನಿ ಬರ್ಡೇ ದನಿ ಪೋದಿತ್ತೇತ ಯನ್ಮರನಿ ಬರ್ಡೇ ದನಿ ಪೋದಿತ್ತೇತ ಅಲ್ಪ ಆ ಪ್ಲೇಸ್ ಅಡೆ ಮುಟ್ಟ ಒಂದು ರಥ ಹೋಯ್ತು ಅಂತ ಹೋಗ್ಬೇರು. ದೇವಸ್ಥಾನದ ಮತ್ತೆ ಕುಲ್ಲ ಅಂತಲ್ವ ಫ್ರೆಂಡ್ಸ್ನಾಗ್ಲು ಮತ್ತೆ ತಿಕ್ಕೀರು ಗೋಬಿ ಮತ್ತು ದಿತ್ತು ಬರೀರು ಅಂಚ ಬುಕ್ಕ ಪಟಾಕಿ ಓ ದೇವ್ರೆ ಈತ ಪಟಾಕಿ ಇತ್ತಂಡು ಅಂಚ ಬುಕ್ಕ ಇಂಕಲ್ಪ ಭಜನೆದ ಮತ್ತು ವೀಡಿಯೋ ಮನ್ಪೇರ ಆಯ್ತು ಪಂಡ ಇಂಕ್ಲು ಉಲ್ಲ ಇತ್ತು ಬುಕ್ಕ ವನಸ್ ಮಲ್ಲ ಕ್ಯೂ ಇತ್ತಂಡು ಅಂಚ ಆಯ್ಜಿ ಅಂಚ ಬುಕ್ಕ ಸೀದಾ ಬತ್ತ ಲೈಟಿಂಗ್ಸ್ ಮಾತ್ರ ಮಸ್ತ್ ಲಾಯ್ಕ್ ಆತಿತ್ತಂಡು ಅಂಚ ವನಸ ಇನ್ನೇ ಅಂಕಲಿಗೆ ಪತ್ತಾರೆ ಆತಂಡು ವನಸನಗ ಆತು ಕ್ಯೂ ಇತ್ತಂಡು ಅಂಚ ಇನ್ನಿತ್ತ ವೀಡಿಯೋ ಇಷ್ಟ ಆದಿತ್ತಂಟ ಲೈಕ್ ಮನ್ಪ್ಲೆ ಅಂಚನೆ ಕಮೆಂಟ್ ಮನ್ಪ್ಲೆ ಅಂಚನೆ ಶೇರ್ಲ ಮನ್ಪ್ಲೆ ಹೇರ್ ಇಡೆಮಿಟ ಸಬ್ಸ್ಕ್ರೈಬ್ ಮಂತ್ ಜರಗ್ಲು ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಎಂದಿಗೆ ಮನ್ಪೆ ಅಂಚ ಇನ್ನಿತ್ತ ವೀಡಿಯೋ ನೀಡಿಗೆ ಏನು ಮನ್ಪೆ ಓಕೆ ಟೇಕ್ ಕೇರ್ ಬಾಯ್.